ಹಾಯ್ ಮಾತೆರೆಗ್ಲ ಸಲ್ ಮೇಲೆ ಎಂಚಲ್ಲಾರು ಹುಷಾರ್ಲಾರ್ ಬಂದೆ ಆನೇನಂದ್ರೆ ಏರ್ ಮತ್ತೆ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗ್ತದೆ ಇತ್ತೇನೆ ಬೇಗ ಬೇಗ ಪೋದು ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಒಂಜಿ ಲೈಕ್ ಕೊರ್ಲೆ ವಿಡಿಯೋನು ಕಾಣೆ ಒಂಜಿ ಲಕ್ಕಿನ ಗುಡ್ಲೆ ಚಾ ಪರ್ಜಿರೆ ಎಂಚತೆ ಚಾ ಪರ್ದೆ ಬೇಕಾರೆ ಬಾಕಿದ ಬೇಲೆ ಸ್ಟಾರ್ಟ್ ನಮ್ಮ ಇನಿಯಾನು ಚಾಕು ದಾಲ ಮಲ್ದಿಜಿ ಮ್ಯಾಗಿ ಮಲ್ಪುಗ ಪಂಡದನು ಯಾಕಿನಿ ಮ್ಯಾಗಿನೇ ಮಲ್ಪುನು ಅವು ಈಸಿ ಟಾಪುನು ನೀರು ದೀಪಿನಿ ತೊಟ್ಟೆ ಬಿಡಪುನು ಪಾಡು ಆತೈತೆ ಕಾಂಡೆ ಬಸ್ ಸ್ಟಾರ್ಟ್ ಆತುಂಡು ಬಾರಿ ಜೋರ್ದ ಬಸ್ ಎಕ್ಕರ್ದಿಂಚಿ ಇತ್ತಿನೇಜಿ ಒಂಜಿ ಎಡ್ಮ ಗಂಟೆ ಇರ್ಬೇಕು ಸ್ಟಾರ್ಟ್ ಆತುಂಡು ಬಸ್ ಇವತ್ತು ಜೋರ್ ಬಸ್ ಬರೋದು ತೋಡ್ ಫುಲ್ ಆತಜಿ ಮಾತ್ರ ಕಲ್ಲಲ್ಲಿ ಸ್ಟಿಚ್ ಎಲ್ಲ ಕುದೋಂದು ಬಸ್ ಅಂತೂ ಒಂದು ಕುದೊಂದು ಅಂತಲೇ ಬರ್ತದೆ ಮುಂಜಾನೆ ಏತಿ ಶೋಕ್ ಪೂದಿ ಹೋಮೈದ ಸ್ವರ ಒಂದು ಏದೀನಿ ಪೂ ಒಲ್ತು ಪೂ ನಿಕ್ಕು ಪಾಪು ಒಲ್ತು ಬೇಲಿಂದ ನಾಲ್ಕು ಕಂತಿನ ಬುಡ್ಡು ಅಂದ ಬೇಲಿ ಜೋಜ ಪೂತು ಕಂತಿನ ಏತು ಪೊರ್ಲುಂಡು ಗಡ್ಡಿ ಜುಟ್ಟಿಗೆ ದೀತಿನ ಲಾಯ್ಕುಂಡು ಗಡ್ಡಿ ಜುಟ್ಟಿಗೆ ಪೇನಾವಡವಾ ನನ್ನ ಪೂದಿಲ್ಲ పనుడు పాడొచ్చి పోయినప్పుడు నేను తరెట్టు నన్ను ఏం చెప్పండి చూలగే ఇంచిన జీదిని మరి దాదు ఇంచ జీదిని జడ చెప్పునే ಒಂದು ನಮ್ಮ ಜೀಜಿನ ಬಾಲೆ ಒಂಚೂರು ಕಚ್ಚಕುಲಿ ಪಾಡು ಅದಕ್ಕೊಂಚು ಜಡದೆಪ್ಪ ಅಂಚೆತ್ತಂದುಲ್ಲ ಒಂಜೆತ್ತ ಮಿತ್ತು ಒಂಜಿ ಒಂಜೆತ್ತ ಮಿತ್ತು ಒಂಜಿ ಇನ್ನು ಬಾರಿ ಜೋರು ಒಂದು ಬಾರಿ ಅಬ್ಬೋ ಎಂಕೆ ಒಂದು ಮಾಡ್ತಿರೋದು ತಾನಿ ಆಯಾ ಮುಟ್ಟು ಅದಕ್ಕೆ ಬೇಗ ಬೇಗ ಕೆಲಸ ಮಲ್ತದೆ ಇಂಕ ಸ್ಕೂಲು ಪೋರೆಂಡು ಎನ್ನ ಮಗಲ್ಲಂಜಿ ಫೀಸ್ಲ ಕಟ್ಟರೆಂಡು ಅಂಚೆ ಬೇಗ ಬೇಗ ಬೇಲೆ ಮಲ್ತೇನೆ ಸ್ಕೂಲಿಗೂ ಫೀಸ್ ಕಟ್ಟಿದ್ದು ಬರ್ಪೆ ಫೀಸ್ ಪೂರ ಕಟ್ಟಿದ್ದು ಬತ್ತೆ ಸ್ಕೂಲು ಹೋದು ಫೀಸ್ ಮಾತ್ರ ಕಟ್ಟಿದ್ದು ಜೋಕ್ಲೆ ಟಿಫಿನ್ ಕೊರ್ದು ಬತ್ತೆ ಇತ್ತೇನು ಇಲ್ಲ ಬರ್ತದೆ ಮೀನ್ ಕೈ ಪರೆ ಪಾಡ್ದೆ ನಂಗೆ ಕಾಯೊಂದುಂಡು ನಂಗೆ ಫ್ರೈ ಲಾಯ್ತು ಅಪ್ಪ ಬಕ್ಕ ನಂಗದ ಸಾರ್ಲ ಮಸ್ತ್ ಶೋಕ ಟೇಸ್ಟ್ ಆಗಿದೆ ಸಾರು ರಗ್ಗಿ ಸತಿ ಎಂಚಿನ 4 ಸತಿ ಉಂಡು ರಾತ್ ಟೇಸ್ಟ್ ಆಪು ನಂಗದ ಸಾರು ಫ್ರೈಲ ಆಪುಂಡು ಅಂಡ ಹೆಂಚ ಫ್ರೈ ಮಲ್ಪರ ರಗಲೆ ಬಾರಿ ರಗಲೆ ಪನ ತವಲೆ ಎಯ್ಯವು ಐಟೊಂಜಿ ಐನ ಆಜಿ ಮಿಂದತ್ತುಂಡು ಆತಿ ಸಾಧಾರಣ ಎನ್ನ ಒನಸ್ತ ಟೈಮ್ ಆಂಡ್ ನಂಗೆ ಫ್ರೈ ಟೊಮೆಟೊ ಸಾರು ಉನ್ಪಿ ಜೋಕಲ್ ಬರಂದಿಲ್ಲೇರು ಓಲ ತೋಜಿ ದಂಡೂರು ಬಿಡ್ತೀರಿ ಮಗು ತೋಜಿ ಓಲಲ್ಲಿ ಬರಂದಿಲ್ಲೇನು ಕೀಳದ ಚಪಾವೆ దూరుండ దాదన్నలా
ಬಲೆ ಇಲ್ಲ ಬಲೆ ಅಲ್ಲಿ ಮದಿಮಲ್ ಅತ್ತಲ್ ಮದಿಮಲ್ ಓ ಮಾನೆ ಬಾರ್ದುಂಡು ಬಲೆ ಬೇಗ ಬಲೆ ಇದೇನು ಬಿತ್ತು ಬದುಗೊಳ್ದಿನಿ ಹಾ ನಾನು ಮಿತ್ತರು ಓದ್ತೀನಿ ಗಿನಿ ಕಲ್ಪಂಡ ಪೂಜ ದಾನಿ ಬೊಚ್ಚಿ ಹಾ ದಾನಿ ಅಪ್ಪುಜಿ ಓ ಸಾಕತ್ತ ದಾದ ಶಾಲೆ ಕಲ್ಪರ ಪೋಯಿನ ಬೇಲ ಮಲ್ಪರ ಬುತ್ತಿನ ಎಲ್ಲ ಸ್ಕೂಲ್ ಉಂಡಾ ದಾನಿ ದಾಯಿಗೆ ರಜೆ ಎಲ್ಲ ಸ್ಕೂಲ್ಗೂ ಮಸ್ತ್ ಜನ ಬರ್ಪಿನಕ್ಕೆ ರಜೆನಾ ಏನ್ ಬರ ಬರ ಮಿನಿಸ್ಟರ್ ಬರ್ಬೇರಾ ಏನ ಗಣಪತಿನ ಬರ್ಡೇನಾ ಏರ್ ಬನ್ನಿ ಹಿಂದಿ ಮ್ಯಾಮ್ ನಿಕ್ಕು ಮಸ್ತ್ ಜನ ಬರ್ಪೇರು ಬನ್ನಿಯಾ ಏರ್ ಬನ್ನಿ చింకి అమ్మ పాప పంతినమ్మ పంతిన చింకి పంపుండు అదురే హలో మంకికా పెట్ట ಒಂದುಂಡು ಏರೆಪುರ ಏರೆಪುರ ಎಂಚಿನ ಪೆಟ್ಟು ಕೋರ್ದಾಟ ಒಂದು ಕೋರಿದಾಟ ಅಯ್ಯಯ್ಯ ಮೋನಿಗೆ ఈయన పౌడర్ పడిన మోనికి అయ్యో కొరలు అప్పో దాదెల్పు నీరు పోయిటీరు మురగ్ మల్పును అయ్యో దేవా అత్తుండేటి ఇంచి అత్తుండేటి మన పాప ఆట్ల బిజీ ಎಕ್ಸಾಮ್ ದ ಆತ ಒಯ್ಟು ಒಚ್ಚೊಂದುಲ್ಲ ಅಲೆಗೆ ಗೊತ್ತು ಜಾತು ಬಿಸಿ ಆ ಓ ಸ್ಪೆಲ್ಲಿಂಗ್ ಬರೇನಿ ಎಚ್ ಐ ಜೆ ಬರೇನೆ ಇತ್ತು ಸ್ಪೆಲ್ಲಿಂಗ್ ಕೇನಾ ಇದು ತಪ್ಪಂಡ ಒಯ್ಟು ಬರೆಸುವ ಬಿಸಿ ಪದ ರಬ್ಬರ್ ದೆಪ್ಪುನದು ಕುಡ್ಸೋತಿಜ್ಜಿ ಪಾಪ ಬಾಲೆಗ್ ಬಾಲದ ಕೈತ ಸ್ಲಿಪ್ನ ತಿಟ್ಟು ಬುರುದ ಅವಳ ಗುಡ್ಸೋತಿಜ್ಜಿ ಮಿತ್ತಿದೀವ ಪಾಡ್ರೆ ಇರೇಗದಾನಿ ಬರೆ ಬರೆ ಇಜ್ಜೋಡು ಕಲ್ಪರೆ ಹಾ
ಇಜ್ಜೋಡು ಉಂಡು ಬಾರಿ ಉದಸಿನ ತನಿಕಂ ಕಲ್ಪರೆ ಹಾ ನೆಕ್ಸ್ಟ್ ಬೀಜಿಯಾ ಆ ಬೀಜಿ ಫುಲ್ ಅಂಡ ಮಾ ಬುಲೆಟ್ ಮನ್ಪುಲೆ ಅದೇನ ಬರೀಪಿನ ಕನಿಷ್ಗೆ ಏರೆ ಓಕೆ ನೀತ ಸಿಂಪಲ್ ಅಂಜಿ ಲಾಗ್ ಆಂಡೆನ್ನ ಇಡಿಗೆ ಎಂಡ್ ಮಲ್ಪೆ ಲಾಗನ್ ನನ್ನ ಲಾಗ್ ಎಲ್ಲಿಗೆ ತಿಕ್ವೆ ಬಾಯ್.